ಹಾಯ್ ಫ್ರೆಂಡ್ಸ್, ಮಾತ ಎಂಚೊಲ್ಲರು ನಿಕ್ಲೆ ಪೂರ ನಮಸ್ಕಾರ. ಯಾನ್ ಎನ್ನ ಮೆಗ್ದಿನ ಇಲ್ಲಡೆ ಇನಿ ಬೈದೆ ಬತ್ತದೆ. ಅಲ್ಪ ಅಕುಲು ಒಂಜಿ ರಡ್ಡ್ ರಡ್ಡ್ ಕಿಲತ್ತ ಕೋರಿ ಒಂಜಿ ಕೊನೊದು ಬೈದೆರ್ ಇಲ್ಲಡೆ ಬಾಯ್ಲರ್. ಅವು ಇತ್ತೆ ಮಸ್ತ್ ಮಲ್ಲ ಆತುಂಡು, ಒಂಜಿ 5 ಕೆ ಜಿದಾತ್ ಆತುಂಡು ಮಲ್ಲ. ಇತ್ತೆ ಐನ್ ಕಜಿಪು ಮನ್ಪೊಡು, ಸುಕ್ಕ ಮನ್ಪೆರೆಂದು ಪನೊಂದುಲ್ಲೆರ್. ಅಂಚ ಸುಕ್ಕೊಗು ತಾರಾಯಿ ಪೊತ್ತೊಂದುಲ್ಲೆ. ತಾರಾಯಿಲ ಮಂಜಲ್ಲ ಮಸ್ತ್ ಟೇಸ್ಟ್ ಆಪುಂಡು. ತೂಲೆ ಮಂತ್ ತೋಜವೆ. ಯಾನ್ ಸುಕ್ಕೊಗು ಸಾಧಾರಣ ಒಂಜಿ 10 ಕಂಡೆದಾತ್ ನೀರುಳ್ಳಿ ಮೂಲು ಮೂರ್ದು ದೀತೆ ಮೂರ್ದು ದೀತೆ. ಅಂಚೆನೆ ಬೊಕ್ಕ ಒಂಜಿ 2 ಕಂಡೆದಾತ್ ಇಂದು ಉಂಡು, ಬೊಲ್ಲುಳ್ಳಿ ಉಂಡು ಮುಲ್ಪ. ಬೊಕ್ಕ ಉಂದು ಕುದ್ಯದ ಮುಂಚಿ, ಊರ್ದ ಮುಂಚಿ ಒಂಜಿ ಸಾಧಾರಣ ಒಂಜಿ 20 ಮುಂಚಿದಾತ್ ಉಂಡು. ಬೊಕ್ಕ ಒಂದು ಜೀರ್ದರಿ, ಕೊತ್ತಂಬರಿ, ಮೆತ್ತೆ, ದಾಸೆಮಿ ಪೂರ ಪೊಡಿ ಮಂತದ ಒಂಜಿ 1/4 ಕೆ ಜಿದಾತ್ ಉಂಡು. ಬೊಕ್ಕ ಅಂಚೆನೆ ಒಂಜಿ 1/4 ಕೆ ಜಿ ನಮ್ಮ ಮಲ್ಲ ಉದ್ದ ಊರ್ದ ಒಂದು ಕುಮಟೆ ಮುಂಚಿ ಉಂಡು. ಬೊಕ್ಕ ಒಂತೆ ಎಡ್ಡೆ ಮುಂಚಿ, ಬೊಕ್ಕ ಐಕ್ ಒಂತೆ ಬೋಡಾಪುನಾತ್ ಮಂಜಲ್ದ ಪೊಡಿ, ಬೊಕ್ಕ ಒಂತೆ ಪುಳಿ ಐಕ್ ಒಂಜಿ ಈತ್ ಒಂಜಿ ಸಾಧಾರಣ ಲಿಂಬೆ ಪುಳಿತಾತ್ ಮಲ್ಲ ಪುಳಿ ಉಂಡು. ಬೊಕ್ಕ 3 ಗಡಿತಾತ್ ನೇಕ್ ಸುಕ್ಕೊಗು ತಾರಾಯಿ ಮಂಜಲ್ ಪಾಡ್ದು ಬೊಕ್ಕ ಅಂಚೆನೆ ಐಕ್ ಬೇಸೊಪ್ಪುಲ ಪಾಡ್ದುಂಡು. ಐನಿತ್ತ ಜಾರ್ ಇತ್ತ ಜಾರ್ಗ್ ಒಂಜಿ 10 ಬೊಳ್ಳುಳ್ಳಿ ಕಡೆರೆ ಪಾಡ್ದೆ, ಬೊಕ್ಕ ಒಂತೆ ಜೀರ್ದರಿ ಪಾಡ್ದೆ, ಪಜ್ಜೆ ಪಾಡ್ದೆ, ಪೊತ್ತುನತ್ತವು ಪಜ್ಜೆ. ಬೊಕ್ಕ ಒಂಜಿ ಕಂಡೆದಾತ್ ನೇಕ್ ಒಂಜಿ ನೀರುಳ್ಳಿ ಪಾಡ್ಯೆ. ಬೊಕ್ಕ ನೇನು ಒಂತೆ ತಾರಾಯಿ ಪಾಡ್ದು ಪೊಡಿ ಮನ್ಪುನಿ. ಎಂತ ಬಿಸಲ ದೀತೆ ಕೋರಿ ಕಜ್ಜಿ ಪನ್ಪೆರೆ. ಮಣ್ಣದ ಬಿಸಲೆ, ಮಣ್ಣದ ಬಿಸಲೆ ಎಡ್ಡೆ ಆಪುಡು. ಇತ್ತೆ ತಾರಾಯ್ದೆಣ್ಣೆ ಪಾಡೊಂದು ಒಂತೆ ತಾರದೆಣ್ಣೆ ಜಾಸ್ತಿ ಪಾಡ್ದೆನೆ. ಎಕ್ಕು ತುಪ್ಪಳ ಪಾಡೊಳಿ, ಅದು ಮಾತ್ರ ತುಪ್ಪ ಪಾಡಿಜ್ಜಿ, ತಾರದೆಣ್ಣೆನೆ ಪಾಡ್ದೆನೆ. ತಾರದೆಣ್ಣೆ ಪಾಡ್ದೆ, ತಾರದೆಣ್ಣೆ ಪಾಡ್ದೆಲ್ಲ. ತಾರದೆಣ್ಣೆ ಅಂತ ಬೆಚ್ಚಾವಾಡು. ನೀರು ಐನು ಕಟ್ಟಿಗೆ ಕೊಟ್ಟುಂಡ ಬೆಕ್ಕದೆ ಹೋಗುಂಟ ದಿಂಜ ನೀರುಳ್ಳಿ ಪಡೆಯಲಿಕ್ಕೆ ಚಿಕ್ಕರ್. ಯಾನಿತ್ತೆ 10 ಕಂಡದಾತ ನೀರುಳ್ಳಿ ಮೂರು ದಿನ ನೇಕ್ ಬಿಸಲಿಗೆ ಪಾಡೊಂದುಲ್ಲೆ. ಕೋರಿದು 10 ಕಂಡದಾತ ಉಂಡು. ಮಾಸ ಉಂಡ ಜಾಸ್ತಿ ಉಂಡತೆ, ಒಂದು 4-5 ಕೆ ಜಿದಾತ ಮಾಸ ಉಂಡತೆ. ಅಂಚ 10 ಕಂಡೆ ದಾತ ನೀರುಳ್ಳಿ ಉಂಡು ನೇಕ್ ಐಕ್ ಪಾಡರೆ. ಸುಕ್ಕೋಗು ಏತ್ ನೀರುಳ್ಳಿ ಪಾಡ್ಲ ಆತ್ ಎಡ್ಡೆ ಆಪುಂಡು ಸುಕ್ಕ ಮಂತುಂಡ. ನೀರುಳ್ಳಿ ಒಂತೆ ಎಡ್ಡೆ ಎಡ್ಡೆ ಫ್ರೈ ಆವೊಡು. ನೀರುಳ್ಳಿ ಒಂತೆ ಕಾಯೊಂದು ಬರ್ತದೆ, ಕಾಯೊಂದು ಬರ್ತದೆ. ಯಾನೇಕ್ ಬೇಸೊಪ್ಪು ಒಂತೆ ಪಾಡ್ಲೆ, ಬೇಸೊಪ್ಪು ಒಂತೆ ಪಾಡ್ಲೆ. ಪಾಡ್ದಾಂಡು ಒಂಜಿ 4 ಒಂಜಿ 2 ಚಮಚ ಮಂಜಲ್ದ ಪೊಡಿಲ ಪಾಡುವೆ. 2 ಚಮಚದಾತ್ ಪೊಡಿಲ ಪಾಡ್ಯೆ, ಮಂಜಲ್ದ ಪೊಡಿ. ಇಂಚ ಪೊರ್ಲುಂದು ಆವಡ್. ಮಾಸ ಪಾಡೊಂದುಲ್ಲ ಕೋರಿದ. ನೆಟ್ ಒಂಜಿ 5 ಕೆ ಜಿದಾತ್ ಉಂಡು ಮಾಸ, 5 ಕೆ ಜಿದಾತ್ ಉಂಡು ಮಾಸ. ಮಾಸಲ ಪಾಡೊಂದುಲ್ಲ ನೆಟ್. ಬಾರಿ ಎಡ್ಡೆ ಉಂಡು ಮಾಸ ಪೂರ. ಊರ್ದ ಊರ್ದ ಕೋರ್ದ ಲೆಕ್ಕ ಉಂಡು. ಬಾಯ್ಲರ್ ಅಂಡಲ ಮುಕ್ಲು ಇಲ್ಲಲೆ ಸಾಂಕುದನತ್ತೆ, ಅಂಚಾದ್ ಬಾರಿ ಶೋಕು, ಬಾರಿ ನೇತ ಲೆಕ್ಕನೆ ಉಂಡು ಕೋರಿ. ನಿಕ್ಲ ಸಾಧ್ಯ ಆಂಡ ನೇನು ಇಲ್ಲಲ್ ಕೊನತು ಸಾಂಕ್ಲೆ. ಬಾರಿ ಶೋಕು ಉಂಡು ಮಾಸ ತೂಲೆ. ರಡ್ಡ್ ರಡ್ಡ್ ಕಂಡೆದಾತ್ ಬೊಳ್ಳುಳ್ಳಿ ಚೋಲಿ ದೆತ್ತನ ದೀತೆ, ಐನಿತ್ತೆ ಪಾಡೊಂದುಲ್ಲೆ. ಫಸ್ಟ್ ದುಂಬೆ ಪಾಡೆರೆ ಬಲ್ಲಿ, ದುಂಬೆ ಪಾಡ್ನ ಮಸ್ತ್ ಬೇಯ್ತುದು ಉಂದು ಆಪುಂಡು. ಉಂದು ಅನ್ನ ತಿನ್ನಗ ನಂಕ್ ತಿಕ್ಕುಂಡು. ಬೊಳ್ಳುಳ್ಳಿ ಎಡ್ಡೆ ಆಪುಂಡು ಕೋರಿ ಸುಕ್ಕೊಗು. ಬೊಕ್ಕ ಪಾಡೊಡು ಅಂತೆ, ಮಾಸ ಪೂರ ಅಂತೆ ಬೇಯ್ತುನೆಡ್ದು ಬೊಕ್ಕ ಪಾಡೊಡು. ಇನ್ನು ಮಣ್ಣದ ಬಿಸಲೆದ ಅಡಿ ಪತ್ತೆರ್ಲ ಬಲ್ಲಿ. ಬಾಯಿ ಮುಚ್ಚುವೆ ಅಂತೆ, ಬೇಯ್ಯಡು ಸೋಕು. ಕೋರಿ ಸೋಕು ಬೇಯ್ತೊಂದು ಬತ್ತಲು, ಸೋಕು ಬೇಯ್ತುದು. ಮತ್ತೆ ತೂನಗ ಸೋಕು ಬೇಯ್ದುಂಡು ಕೋರಿ. ಇತ್ತನೇಕು ಪೊಡಿ ಮಂತ್ ಮಂಚಿನ ಮಸಾಲೆನ ಮುಂಚಿ, ಕುಂಟೆ ಮುಂಚಿ ಪಾಡೊಂದುಲ್ಲೆ. ಪೊಡಿನ ಮಂತ್ ದೀನ ಮಂತ್ ಏತ್ ಬೋಡು ಆತ್ ಪಾಡೊಡು ಪೊಡಿ ಮಂತನೆ. ಮತ್ತು ಸಾಧಾರಣ ಒಂದು 1/4 ಕೆ ಜಿ ಅಂತೆ ಜಾಸ್ತಿ ಉಂಡು ಪೊಡಿ ಮಂತ್ ದೀಪುನ. ಒಂತೆಂದಿಲ ಪಾಡೊಂದುಲ್ಲೆ ಊರ್ದ ಮುಂಚಿನ ಕುದ್ಯದ ಮುಂಚಿನ ತೂಲ ಒಂತೆ ಪಾಡ್ಯ ಖಾರ ಜಾಸ್ತಿ ಖಾರ ಇತ್ತುಂಡ ಎಡ್ಡೆ ಆಪುಂಡು ಕಜ್ಜಿ. ಎಡ್ಡೆ ಮುಂಚಿನ ಪೊಡಿದ ಪಾಡ್ಯ ಎಡ್ಡೆ ಮುಂಚಿನ ಪೊಡಿ ಮಂತುದಿನಲ ಕಂಚೆನೆ ಕೊತ್ತಂಬರಿ ಜೀರ್ದರಿ ಮೆತ್ತೆ ಪೂರ ಪೊಡಿ ಮಂತುನಲ ಉಲ್ಲೆ. ಆತ ಪೊಡಿ ಪೂರ ಪಾಡ್ದಾಂಡ್ ನನ ಯಾವು ಅಂಚನೆ ಪೊಡಿ ಪಾಡ್ ನನನೇಕ್ ಪುಳಿತ ನೀರ್ಲ ಲೈತೊಂದುಲ್ಲೆ. ಪುಳಿತ ನೀರು ಪಾಡ್ದು ಮಗುತ್ತುದು. ಬಾಯಿ ತುಪ್ಪೆ ಇತ್ತೆ ಬೇಯ್ದು ಸೋಕು ಪುಳಿ ಮುಂಚಿ ಮಾತ ಸೋಕು ಒಯ್ತುದು ಉಪ್ಪು ಮಾತ. ಇತ್ತೆ ತಾರಾಯಿ ಜೀರ್ದರಿ ನೀರುಳ್ಳಿ ಬೊಳ್ಳುಳ್ಳಿ ಪೂರ ಪೊಡಿ ಮಂತುನ ಪೊತ್ತುದು ಬೇಸೊಪ್ಪು ಮಾತ ಪೊತ್ತುದು ಪಾಡ್ನ ಪಾಡೊಂದಿಲ್ಲ ನಿಕ್ಕು ಸುಕ್ಕೋಗು ಸುಕ್ಕ ಮನ್ಪೆರೆಂದು. ಪಗುಪ್ಪುಲೆ ಸೋಕು ಸೋಕು ಮಂತುದು ಇದನ್ನ ಅಡಿ ಪತ್ತುದು. ತೂಲೆ ಒಂಜೇ ಕಾಲು ನೀರು ಮಾತ ದಾಳಜ್ಜಿ ಪೊಡಿ ಪೊಡಿ ಅದು ಬಾರಿ ಶೋಕ್ ಆಗ್ತದೆ ಕೂರ್ದ ಕೂರ್ದ ಲೆಕ್ಕನೆ ಕಜ್ಜಿ. ಕೊತ್ತಂಬರಿ ಸೊಪ್ಪು ಪಾಡು ನೆಕ್ಕು ಕೊತ್ತಂಬರಿ ಸೊಪ್ಪು ಪಾಡು ನೆಕ್ಕು ಒಂಜಿ ಸೊಪ್ಪು ಮಗುತ್ತದು ಬಾಯಿ ದೀದು ಬಾಯಿ ದೀದು ಬುಡ್ಲೆ ಆಂಡ್ ರೆಡಿ ಆಂಡ್. ಕೋರಿ ಸುಕ್ಕ ಮಂತನ ರೆಡಿ ಆತುಂಡು. ಇತ್ತೆ ತೂಲೆ ನೆಕ್ ನುಪ್ಪು ಬೊಳತ್ತೆ ನುಪ್ಪುಲಾಪುಂಡು ಬೊಕ್ಕ ಕಜೇರ್ತ ನುಪ್ಪುಲಾಪುಂಡು ಒವುಲಾಪುಂಡು ಬಾರಿ ಟೇಸ್ಟ್ ಆಪುಂಡು ಉನಿಯರೆ. ಸಾರ್ಲ ಒಂಜಿ ಟೊಮೆಟೊದ ಇತ್ತುಂಡ ಆಂಡ್. ಉಂದು ಯಾನ್ ಮಂತುನ ಉಂದು ಚಿಕನ್ ಸುಕ್ಕ ಎಡ್ಡೆ ಆತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ.